Hi guys, ಮತ್ತೆ ನಮಸ್ಕಾರ. Welcome back to Vlog to YouTube channel. So ಮಸ್ತ್ ದಿನ ಅಂಡು ಬ್ಲಾಗ್ ಪೂರ ಮಲ್ಪಂದೆ. ಸೊ ಇನ್ನು ಎಂಕ್ಲಿಗೆ ರಜೆ 4 ದಿನ ರಜೆ ಕೊಡ್ತೇವೆ. ಈಗ ನ್ಯಾಷನಲ್ ಡೇ ಅಂಚ 4 ದಿನ ರಜೆ. ಅಂಚೆ ಇನ್ನು ಫಸ್ಟ್ ದಿನ ಗುರುವಾರ ಮಧ್ಯಾಹ್ನ ಬೈದ ಡೆಸಾರ್ಟ್ ಕ್ವಾಡ್ ಬೈಕ್ ರೈಡಿಂಗ್ ಒಳ್ಳೆ ಪೂರ ರೆಡಿ ಆಗ್ತಾರೆ ಪೂರ ತೂಕ ಒಂದು ಎಕ್ಸ್ಪೀರಿಯನ್ಸ್ ತೂಕ ದುಬೈನ ಕ್ವಾಡ್ ಬೈಕ್ ಡೆಸಾರ್ಟ್ ರೈಡ್ ಮಾಡ್ಕೊಂಡು. ಸೊ ನಿಕ್ಕಲ್ಲ ತೂಲಿ ಏರ್ಲ ವೀಡಿಯೋನ ಸ್ಕಿಪ್ ಮಾಡ್ಕೊಡ್ಸಿ ಫಸ್ಟ್ ಲಾಸ್ಟ್ ಮುಟ್ಟದಲ್ಲಿ ఒక ಏರ್ಪುರ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಪನ್ನೊಂದು ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದಿಲ್ಲ ಅಲ್ದಾನ ಮೋಟರ್ ಸೈಕಲ್ ಬ್ರಾಂಚಿಗೆ ಹೋಗ್ತಾ ರೆಂಟ್ ಗಾಡಿ ತಂದಿನಿ ಬೈಕ್ ಬಿಡ್ಕಂದೆ ನನ್ನಲ್ಲ ಆಮೇಲೆ 14 ವರ್ಷ ಅವನ್ನಾಗ್ಲಿ ಬಿಟ್ರವಲ್ಲ ಅಂತ 2 ಜನ ತಿಕ್ಕದು ಕೂರ್ತಿರುತ್ತೆ ಜೋಕುಲ್ಲ ಹಾಕೋಲ್ಲ ಶಾಲೆ ಅವನ ಬುಕ್ ಹೋದನ ಬ್ರಾಡ್ ಬೈಕ್ ಬಿಡ್ರ ಅಂಚ ಆಗ ಇನಿ ಒಂದು ಪ್ರೈಮರಿ ಶಾಲೆ ಪೊನೆಗ್ಲಿ ವಿಮಾನ ಜಪ್ಪುನ ಬಿಡತ್ತನ ಪ್ರತೋಜ ಒಂದಿತ್ತು ಬೇತೆ ಬೇತೆ ಒಂದು ನೆತ್ಯ ನೂದಾ 125cc 150cc ಪುರ ಉಂಟು ಕೆಲ ಉಂಟು ಬಗ್ಗಿ ಬಗ್ಗಿ ಊಲೊಂಜಿ ಉಂಟು ಒಂದು 900 EF5cc 4x ಕ್ರೂಸ್ ಒಂದು ಮಲ್ಲ ಭಾರಿ ಮಲ್ಲ 4x4 ಇಲ್ಯ ಇದು ಮಲ್ಲ ಡೆಸಾರ್ಟ್ ರೈಡ್ ಮಾಡ್ಕೊಂಡು ಬಗ್ಗಿ ಬಗ್ಗಿ ಆಯೋರಿದು ಲೆಕ್ಕಾದಿಂಚು ಸ್ಟೇರಿಂಗ್ ತಿರ್ಗಾವೆ ಮತ್ತೆ ಇದಾಯ್ತಂತೆ ಗಾಡಿನ ಮಕ್ಕಳೇ ತುಂಬೇ ರಾದು ಒಂಟೆ ಉಂಟಿತ್ತೆ ಒಂಟೆ ತೂಂದುಂಟು ಒಂಟೆ ಎಗ್ಲೇ ತೂಂದು ಪೊಯ್ಯ ಮಾರೆ ತಾರ್ಮಿ ಅಲ್ಲ ಒಂಟೆ ಅಲ್ಲ That's not right. Okay, klar, right out where? Oh, correct. Kini maguru. Kar. Esta video estará. Listo. Foto di. Ay, book. Jam aata gaadi baraja. आती जा क्या बोलूं आने पिया ಬ್ಯಾಲೆನ್ಸಿಂಗ್ ಇಲ್ಲ என்ன பக்கம் தூரா ಕೀಳಲ್ವ ಅಷ್ಟು ಎಡ್ಡೆ ಆಗ್ಬಿಟ್ಟ್ಯಾ ಫಸ್ಟ್ ಗೊತ್ತಾಯ್ತು ಮಾಡ ಟೈಮ್ ಉಂಟಲ್ಲ ಎಷ್ಟಿದ್ಯಾ
ಇಲ್ಲ ಮಾರ್ರೆ. ಆಯ್ತು ಎತ್ತದೆ ಹಾಂ ನೆಕ್ಸ್ಟ್ ಎಸ್ ಎಸ್ ಗೋರ್ ವೈಟ್ ಗೋರ್ I will do it. I will do it. I will do it. Okay, finally, desert quad bike riding complete ಆಡು ಸೂಪರ್ ಆಡು ಇಂಜಿ ಜಾಲಿ ಆಡು ಫುಲ್ ಎಂಚ ಸೂಪರ್ ಆಡು ಒಂಜಿ ಗಂಟೆ ರೈಡ್ ಮಾಡ್ತಾ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಒಂಜಿ ಡೆಸರ್ಟ್ ಕ್ವಾಡ್ ಬೈಕ್ ರೈಡಿಂಗ್ ಎಡ್ಡೆ ಜಾಲಿ ಮಾಡ್ತೇನೆ ನೆಕ್ಸ್ಟ್ ಅವರ ಕೊಡೋರ ಬರೋಡತ್ತೆ ದೂರ ಅಣ್ಣ ಎಂಗ್ಲು 125 cc ಅದೇ ತೊನ್ನ ನೆಕ್ಸ್ಟ್ 150 ಹಂಚದೆ ತೊನ್ಗ ಎಡ್ಡೆ ಹಾಕೊಂಡು ಬಗ್ಗಿ ಬೇತೆ ಉಂಡು ಸೊ ಈ ಬ್ಲಾಗ್ ಇಟಕ್ಕೆ ಏನು ಮಾಡ್ತಂದಿಲ್ಲ ಏರು ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಪಣೊಂದು ಈ ವಿಡಿಯೋ ಎಂಡ್ ಮಾಡ್ತಂದೆ ಸೋಲ್ ಮೇಲು ಬಾಯ್ ಬಾಯ್